ಹಲೋ ಎವ್ರಿವನ್, ನಮಸ್ಕಾರ. ಇನ್ನು ನಾನು ಗೋಲಿ ಬಜೆ ಮನ್ಪೊಡೊಂದುಲ್ಲೆ. ಗೋಲಿ ಬಜೆಗೆ ಪೂಡಿದ ಸಾಮಾನು ಮೈದಾ ಹಿಟ್ಟು ಬೊಕ್ಕ ನಾನು ಕಟ್ ಮಂತಿನ ಕಾಯಿ ತೆಂಗಿನಕಾಯಿ ಬೊಕ್ಕ ಸೋಡಾ ಬೊಕ್ಕ ಪುಳಿ ಮೊಸರು ಕೊಚ್ಚಪ್ಪು ಬೊಕ್ಕ ಶುಂಠಿ ಕಾಯಿ ಮುಂಚಿ ಚೂರು ಕೊತ್ತಂಬರಿ ಸೊಪ್ಪು ಚೂರು ಕರಿಬೇವು ಚಾಪ್ ಮಾಡ್ತಿದ್ದೆ ಕರಿಬೇವು ಬೊಕ್ಕ ಪಾಡ್ನೆ ಬೊಕ್ಕ ಕೊಚ್ಚಪ್ಪು ಪೇಸ್ಟ್ ಬೋಡಾತು ಕನ್ನಡದ ಚೂರು ವಾಟರ್ ಬಿಟ್ಟು ಮಾಡೋದಿಲ್ಲ. ನೆಕ್ ಉಪ್ಪು ಸೋಡಾ ಬೊಕ್ಕ ಕರಿಬೇವು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಚೂರು ಶುಂಠಿ ಕಾಯಿ ಮೆಣಸು ಬೊಕ್ಕ ತಾರೈ ಕಟ್ ಮಾಡ್ತೀನಿ ಪೂರ ಪಾಡ್ದು ಶೋ ಕೂಡ ಮಿಕ್ಸ್ ಮಾಡ್ತದೆ. ಚೂರು ಡಿಸ್ಟರ್ಬೆನ್ಸ್ ಉಂಟು ಈ ಕಡೆ ನಾನು ಪೂರ ಮಿಕ್ಸ್ ಮಾಡ್ತೈತೆ ಗೋಲಿ ಬಜೆಗೆ ಐನು ನಾನು ಪಾಡೋದಲ್ಲ. ಇತ್ತೆ ಫ್ರೈ ಆಗೋದುಂಡು ಬೊಕ್ಕ ಆಯಿಲ್ದ ಎದುರು ಒಂಚೂರು ಹುಷಾರಾದಪ್ಪಲೆ ಕೈಗೆ ಬರಕ್ಕಿಂತ ಡೇಂಜರ್ ಆಯ್ನಾದ ಪೇಷನ್ಸ್ ಕೊಡು ಆಯಿಲ್ದ ಎದುರು ಮನ್ಪುನದ ಮುಡ್ಕೊಡೋದಿಲ್ಲ ಬೇಪಂಡ ಅಪ್ಪಗಪ್ಪಗ ದಿಕ್ಕು ಕೊಡು ಕೈ ನೈಟೆ ವೀಡಿಯೋ ಮನ್ಪುನ ಅತ್ತೆ ನನ್ನ ಕೈಯಿಂದ ದಿಕ್ಕೊಂಡು ವೀಡಿಯೋ ಯಾನತ್ತೆ ಮನ್ಪುನ ಅಲ್ಲೆನ್ನ ಮಗದು ಎತ್ತೆ ಉಳ್ಳಲ್ಲ ರಜೆ ಅದೆ ಬೊಕ್ಕ ಯಾನೆ ಮನ್ಕೊಡು ಬಸ್ಸಲ್ಲ ತುಲೇತ ರೆಡಿ ಆಗೊಂದುಂಡು ಗೋಲಿ ಬಜೆ ಚೂರು ಫ್ರೈ ಆವಡ ಅದು ಸ್ಮೆಲ್ ಹಾಕೊಂಡತೆ ಎಣ್ಣೆ ಪಾಡಿನಾಗ ಅಲ್ಲಪ್ಪ ತುಲೆ ಇಂಚ ಜೋರು ಬಸ್ಸ ಬರೋದುಂಡು 4 ದಿನದ ಇಂಚ್ ಬುಡಂದೆ ಬರ್ಸಬೇಕು
ಭಾರಿ ಜೋರು ಬಸ್ ಬರೋದು ನಂದು. ಆ ಟೈಮ್ ಕರೆಕ್ಟ್ ಇರ್ತಾನೆ ನಾನು ಮನ್ಪುನ ಗೋಳಿ ಬಜ್ಜಿ ಹಾಕಿಲ್ಲ ಇದ ಬರ್ಸಾಗ್ಲ ಸೂಪರ್ ಆತಂತ. ನೀರು ಪಂಡ್ಲೆಕ್ಕನೆ ಬರ್ಸಲ್ಲ ಉಂಟು. ಜೋರು ಬಸ್ಸ ಬರೋದುಂಡು. ಈ ಬಸ್ಸದ ಟೈಮ್ ಗೋಳಿ ಬಜ್ಜೆಲ್ಲ ಒಂದು ಎಲೆ ಕಪ್ಪ ಕೀಲ ಸೂಪರ್ ಅದಕ್ಕೆ ಕೊರಕ್ಲಾಗ್ತದೆ. ಯಾವ ಒಂಚೂರು ಶುಂಠಿ, ಚೂರು ತರವೆ, ಕಾಯಿ ಚಟ್ನಿ ಸೂಪರ್ ಗೋಳಿ ಬಜ್ಜಕ್ಕೆ. ಚೂರು ನೀರು